ಗತ್ತುಗಾರಿಕೆಯ ಗುತ್ತಿನ ಮನೆಗಳು ಇಂದು ಕಣ್ಮರೆಯಾಗ್ತಾ ಇವೆ. ಜಮೀನುದಾರ ಒಡೆತನ ಒಂದು ಕಾಲದಲ್ಲಿ ಗುತ್ತಿನ ಮನೆಯವರೆಂದ್ರೆ ಅದೇನೋ ಗೌರವ, ಜೊತೆಗೆ ಊರಿನ ಜನತೆಗೆ ಅಭಿಮಾನ. ಗುತ್ತಿನವರನ್ನ ಅಷ್ಟೇ ಗೌರವಪೂರ್ವಕವಾಗಿ ಕಾಣಲಾಗ್ತಾ ಇತ್ತು. ಆದರೆ ಇಂದು ಗುತ್ತಿನ ಮನೆಗಳು ಕಣ್ಮರೆಯಾಗ್ತಾ ಇವೆ. ಹೇಗಿದ್ರೂ ಅಲ್ಲೊಂದು ಇಲ್ಲೊಂದು ಕಡೆ ಈಗಲೂ ಗುತ್ತಿನ ಮನೆಗಳು ತಮ್ಮ ಗತ ವೈಭವವನ್ನ ಉಳಿಸಿಕೊಂಡು ಬಂದಿರುವುದು ತುಳುನಾಡಿನ ಸಂಸ್ಕೃತಿಯ ವಿಶೇಷತೆ. ಇಂತಹ ಗುತ್ತಿನ ಮನೆಯ ವಿಶೇಷ ತೋರಿಸ್ತೀವಿ ನೋಡಿ. ಎಸ್, ಇದು ಗುತ್ತಿನ ಮನೆ. ದಕ್ಷಿಣ ಕನ್ನಡ ಜಿಲ್ಲೆಯ ಬೆಳ್ತಂಗಡಿ ತಾಲೂಕಿನ ಕುದ್ಯಾಡಿ ಗ್ರಾಮದ ಕುದ್ಯಾಡಿ ಗುತ್ತು ಇದು. ಸುಮಾರು 100 ವರ್ಷದ ಹಿಂದಿನ ಮನೆ ನೋಡಲು 2 ಕಣ್ಣುಗಳು ಸಾಲದು. ವಿಭಿನ್ನವಾದ ಮನೆಯ ಆಕಾರ, ಹಚ್ಚ ಹಸಿರಿನ ವಾತಾವರಣ. ಕುದ್ಯಾಡಿ ಗ್ರಾಮದ ಗುತ್ತಿನ ಮನೆ ಎಂದೇ ಸುಮಾರು ವರ್ಷದಿಂದ ಹೆಸರು ಗಳಿಸಿದೆ. ಈ ಮನೆ ಬುಡಂಗಿ ಹೆಂಗಸು ಅವರ ನೇತೃತ್ವದಲ್ಲಿ ಸುಂದರವಾಗಿ ಮೂಡಿಬಂದಿದೆ. ಅವರ ನಂತರ ಅಣ್ಣಿ ಪೂಜಾರಿ ಅವರು ನಡೆಸುತ್ತಾ ಅಲ್ಲಿಂದ ರಮೇಶ್ ಸಾಲ್ಯಾನ್ ಈ ಮನೆಯಲ್ಲಿ ಜವಾಬ್ದಾರಿಯನ್ನ ವಹಿಸಿಕೊಂಡಿದ್ದಾರೆ. ಈ ಇಲ್ಲದ ಸಾಧಾರಣ 125 ವರ್ಷದ ಇತಿಹಾಸ ಉಂಟು. ಏನು ವಿಶ್ವನಾಥ್ ಕುದ್ಯಾಡಿ ಗೊತ್ತು ಎನ್ನ ಪೊಪ್ಪ ಅಣ್ಣಿ ಪೂಜಾರಿ, ಬಹುಶಃ ಆರ್ನ ಅಮ್ಮ ಬುಡಿಂಗಿ ಹೆಂಗಸು ಈ ಇಲ್ಲದ ಹಿರಿಯಾರು. ಬಹುಶಃ 6 ಮಸ್ತ್ ವರ್ಷೋಡು ಈ ಇಲ್ಲನ್ನು ಪೊರ್ಲುಡು ನಡಪಾದನಾರು ಐಡ್ದು ಬೊಕ್ಕ ಒಂಜಿ ಶಿಥಿಲಾವಸ್ಥೆ ಹಿಡಿತನಂಚಿನ ಈ ಇಲ್ಲನ್ನು ಬುಡಿಂಗಿ ಹೆಂಗಸು ಆರ್ನ ಜೋಕುಲು ಆರ್ನ ಕಂಡನಿ ಮಾಯಿಲ ಪೂಜಾರು ಮತ್ತು ಸೇರಿದು ನನ್ನ ಒಂಜಿ ಅಭಿವೃದ್ಧಿದ ಪಥಕ್ಕೂ ಕೊನತ್ತೇರು. ಬಹುಶಃ ಒಂಜಿ 60-70 ವರ್ಷದ ಪಿರಾಗ ಒಂದು ಬಾರಿ ಶಿಥಿಲಾವಸ್ಥೆ ಹಿಡಿತಾನೆ ಬೂರ್ದಿತ್ತಾನೆ. അതിന് ಕಂಪ್ಲೀಟ್ ಪುನರುಜ್ಜೀವನ ಮಲ್ತೇರು. ಮಲ್ತದ್ದು ಒಂಜಿ 1959 ಒಂದು ಸುಸಜ್ಜಿತವಾಯಿನ ಚವಡಿ ಮಲ್ತದ್ದು ಬಾರಿ ಪುರ್ಲು ಮಲ್ತೇರು. ಐತ ಪಿರಾಡು ಒಂಜಿ ಎದುರುಡು ಒಂಜಿ ಕೃಷಿ ಪೂರಕವಾದ ಬಹುಶಃ ಕೃಷಿ ಇಜ್ಜಿಂದ ನಂಗೆ ದಾಲ ಮಲ್ಪರ ಒಂಜಿ ಫಸ್ಟ್ಗೆ ಕೆರೆ ಮಲ್ತದ್ದು ಈ ಒಂಜಿ ಡೆವಲಪ್ಮೆಂಟ್ ಅಲ್ಪಡ್ದು ನಂಗೆ ಸ್ಟಾರ್ಟ್ ಆಂಡು. ಬಹುಶಃ ಆ ಕಾಲೋಡು ನೆಕ್ ಒಂಜಿ 5,000 LD ಬ್ಯಾಂಕ್ ಸಾಲ ಮಲ್ತದ್ದು ಈ ಒಂಜಿ ಅಭಿವೃದ್ಧಿಗೆ ಒಂಜಿ ಪೂರಕ ಆಂಡು ಈ ವ್ಯವಸ್ಥೆ. ಅಪ್ಪಾಗ ಪಂಡ ಅವು ಒಂಜಿ ನಿರಂತರ ಈ ಒಂಜಿ ಕುದ್ಯಾಡಿ ಗುತ್ತದ ಪುದರ್ಲ ಅಲ್ಪ ಒಂಜಿ ಬತ್ತಂಡು ಬೊಕ್ಕ ಈ ಆಸುಪಾಸಡು ಬಹುಶಃ ಈ ಕುದ್ಯಾಡಿದ ಆಸುಪಾಸಡು ಒಂಜಿ ದಾನೆ ಒಂಜಿ ಎಡ್ಡೆ ಊರುಡು ದೈವದ ಕೆಲಸಲ ಆಪನ ಐಕೆ ಈಲ್ಲಡಿದೆ ಒಂಜಿ ಬಂಡಾರ ಪೋಪುನಂಚಿನ ಒಂಜಿ ಕಾರ್ಯಕ್ರಮಲ ಹೊಂದಿತ್ತೇನೆ. ಇನ್ನು ಈಲ್ಲದ ಹಿರಿಯರ್ನಾಕಲು ನೇತೃತ್ವ ವಹಿಸ ಹೊಂದಿತ್ತೇವೆ. ಬೊಕ್ಕ ನೆರೆಟ್ ಊರುಡು ಗ್ರಾಮಡು ದಾನೆಲ್ಲ ಒಂಜಿ ಎಲ್ಲ ಸಮಸ್ಯೆಲ ಆನಂದ ಐನು ಇಲ್ಲೆಲ್ಲ ಮುಗಿತದ್ದು ಪೊರ್ಲುಡು ಐನು ಒಂಜಿ ಪಂಚಾಯತಿಗೆ ಪಂಚಾಯತಿಗೆ ಎಲ್ಲ ಒಂಜಿ ಏರಿಯಾಗಲ ಅನ್ಯಾಯ ಯಾವಂದ ಲೆಕ್ಕ ನ್ಯಾಯಪರವಾಗಿನ ವ್ಯವಸ್ಥೆಯನ್ನು ಹಿರಿಯಾಗಲು ಮಲ್ತೊಂದು ಬರ್ತದೆ. ಬಹುಶಃ ಇನಿಕ್ಕಲ ಕುದ್ಯಾಡಿದ ಒಂಜಿ ಮನೆತನದ ಪುದರ್ ಈ ಆಸುಪಾಸಡು ಸಾಧಾರಣ ಒಂಜಿ ಬೆಳ್ತಂಗಡಿಡೆ ನೆತ ವಿಚಾರ ಮಾತ ಉಂಡು. ಕುದ್ಯಾಡಿ ಗುತ್ತು ಪಂಡ ಎಂಚ ಇಲ್ಲದಕ್ಲೆ ಎಂಚ ಉಳ್ಳೇರು ಅಕ್ಲೆ ದುಂಬೆ ಎಂಚ ಎತ್ತೇರು ಪೂರ ಪಂಡ ಒವ್ವೇ ಒಂಜಿ ಹ್ಯಾಬಿಟ್ ಪಂಡ ಕೆಟ್ಟ ಹ್ಯಾಬಿಟ್ ಇಲ್ಲದಕ್ಲೆಗ್ ಇಜ್ಜಾಂಡು ಒಂದು ಬಾರಿ ನಮ್ಮ ಒಂಜಿ ತಿಳುವಳಿಕೆ ದಿವನ ಅಂಚಿನ ವಿಷಯ. ಪಂಡ ಒವ್ವೇ ಒಂಜಿ ಅಡ್ಡ ಸಾದಿ ಇಲ್ಲದಕ್ಲೆ ಇಜ್ಜಾಂಡು ಅಂಚಾದ ಈ ಗ್ರಾಮಡು ಮಾತೆರೆಗಳ ಅಕಲ್ನ ಈ ಇಲ್ಲದ ಅಗತ್ಯ ಇತ್ತಂಡು ಸಹಾಯಲ ಅಗತ್ಯ ಇತ್ತಂಡು ಆರ್ಥಿಕ ಇಪ್ಪು ಮದ್ಮೆದ ಸಂದರ್ಭ ಇಪ್ಪು ಐದು ಬಾರಿ ಪೊರ್ಲುಡು ನಡಪಾದು ಕೊನೊತ್ತೇರು. ಎಂಗ್ಲೈತೆ ಊರುಡು ಒಂಜಿ ಬ್ರಹ್ಮ ಬೈದರ್ಕಳ ಗರಡಿ ಯಾವೊಂದುಂಡು. ಅಪ್ಪಾಗ ಆಪನಂಚಿನ ಒಂಜಿ ಒಂದು ಜೀರ್ಣೋದ್ಧಾರ ಆಪನಂಚಿನ ಸಂದರ್ಭಡು ಎಂಕ್ಲೆಗೆ ಈ ಊರುಡು ಪ್ರಾಧಾನ್ಯತೆ ಮಾತೇರು ಸೇರಿದು ಈ ಇಲ್ಲದ ಸಂಬಂಧಪಟ್ಟಿನಕ್ಲೆಗೆ ಅಲ್ಪ ಒಂದು ಜೀರ್ಣೋದ್ಧಾರದ ಅವಕಾಶವನ್ನು ಮಲ್ತದ ಊರದಾಗಲು ಕೊಡ್ತೇವೆ. ಒಂಜಿ ಈ ಇಲ್ಲನ್ನು ಒಂಜಿ ಪುನರ್ಜೀರ್ಣೋದ್ಧಾರ ಮಲ್ಪೋಡು ಅಂತ ಎಂಕಲ್ನ ಮನಸ್ಸಿನ ಮಾತೇರನೆಲ್ಲ ಉಂಡು. ಐಕ್ ಬಹುಶಃ ಕಾಲ ಕೂಡ್ದು ಬರೋಡು ಅಂಚನೆ ದೇವರು ಎಂಗ್ಲಿಗೆ ಸಹಾಯ ಕೊರೋನದಾಂಡ ಎಂಗ್ಲೆ ದೇವರ ಆರೋಗ್ಯ ಕೊರೋನದಾಂಡ ಎಂಗ್ಲು ಮಾತೇರು ಸೇರಿದೆ ನನ್ನ ಒಂಜಿ ಮಲ್ಪೋಡು ಅನ್ಪೋ ಒಂಜಿ ಅಭಿಪ್ರಾಯನೂ ಎಂಗ್ಲಡ ಮನಸ್ಸು ಉಂಟು.
70 ವರ್ಷಗಳಿಂದ ಶಿಥಿಲಾವಸ್ಥೆಯಲ್ಲಿದ್ದ ಈ ಮನೆ ಕುಸಿದು ಬಿದ್ದಿದ್ದು ಬಳಿಕ ಹಲವು ವರ್ಷಗಳಿಂದ ನಡೆಸಿಕೊಂಡು ಬರುತ್ತಿದ್ದ ಹಿರಿಯರಾದ ಕೆ ಅಣ್ಣೆ ಪೂಜಾರಿ ಮತ್ತು ಇವರ ಮಗ ಮಾಯಿಲಾ ಪೂಜಾರಿ ಸೇರಿಕೊಂಡು ಗುತ್ತಿನ ಮನೆಯನ್ನ ಅಭಿವೃದ್ಧಿ ಮಾಡಿದ್ದಾರೆ. 1959ರಂದು ಅದ್ಭುತವಾದ ಸುಸಜ್ಜಿತ ಧರ್ಮ ಚಾವಡಿಯನ್ನ ಕೂಡ ನಿರ್ಮಾಣ ಮಾಡಿದ್ದಾರೆ. ಇಷ್ಟು ಮಾತ್ರವಲ್ಲದೆ ಎಲ್ಡಿ ಬ್ಯಾಂಕ್ನಿಂದ ಸಾಲವನ್ನ ಪಡೆದು ಕೃಷಿ ಹಾಗೂ ಕೆರೆಯನ್ನ ನಿರ್ಮಿಸಿದ್ದಾರೆ. ಕ್ರಮೇಣ ಹಿರಿಯರ ನೇತೃತ್ವದಲ್ಲಿ ಪದ್ಯರುಗುತ್ತು ದೈವದ ಭಂಡಾರ ಹೊರುವುದು ಹಾಗೂ ಗ್ರಾಮದಲ್ಲಿ ನಡೆಯುವ ಸಮಸ್ಯೆಗಳನ್ನು ಹಿರಿಯರ ಸಮ್ಮುಖದಲ್ಲಿ ಪರಿಹರಿಸಿ ಸೂಕ್ತವಾದ ಪರಿಹಾರವನ್ನ ಕಲ್ಪಿಸಿಕೊಟ್ಟಿದ್ದಾರೆ. 80 ನೆಲ ಒಂದುಲ್ಲೆ ಅಂಚ ದೇವದೇವರನ ಆರಾಧನೆ ಪೂರ ಮಲ್ತೊಂದುಲ್ಲೆ ಮೂಲು ಕೊಡಮಂದೆ ಜೂಮಾದಿ ಕಲ್ಲುರ್ಟಿ ಬುಕ್ಕ ಕುಪ್ಪೆಟ್ಟಿ ಪಂಜುರ್ಲಿ ಈತ ದೈವಲ್ಲ ಬುಕ್ಕ ಒಂಜಿ ಗುಳಿಗಿ 38 ವರ್ಷದ ತುಂಬು ಕೋಲ ನೇಮ ಪುರ ಒಂದಿತ್ತನ ಮೂಲು ಹೇಳಿ ಬುಕ್ಕ 35 ವರ್ಷದ ಬುಕ್ಕ ಮೂಲು ನೇಮ ಮುಂದಲ ಈತೆ ಅಗೇರು ತಾಂಬಿಲ ಪರ್ವ ಬುಕ್ಕ ಅಂಗರೆ ಪೇರಾರಿ ಭಟ್ರು ಬರ್ತದ ದಿವಂದಿತ್ತರು ಇತ್ತೆ ಅವಲ ಉಂಟಾಗಂಡು ಸಾಪತ್ರ ಹೇಳ್ದ ಆರಾಗ ಅಂಚೆ ಕಂಬಳ ಮುಟ್ನಾಗ ಕಂಬಳಾಗ ಏರು ಒಂದು ಪುರ ಬರೊಂದಿತ್ತು ಕಂಬಳ ಸಾಕೋಲಿ ಮಲ್ತೊಂದಿತ್ತು ಇತ್ತು ಒಂಜಿ 5 ವರ್ಷದ ಬುಕ್ಕ ದಾಲ ಮುಟ್ಟಿಜಿ ಅಂಚೆನೆ ಉಂಡು ಉರಿಯೇಪಣ ಅಂಚೆನೆ ಹೇಳಿದಾರೆ. ಒಟ್ಟಿನಲ್ಲಿ ಹಲವು ಕಡೆಗಳಲ್ಲಿ ಗುತ್ತಿನ ಮನೆಗಳು ತಮ್ಮ ಕಳೆಯನ್ನ ಉಳಿಸಿಕೊಂಡು ಬಂದಿರುವುದು ಹರ್ಷದ ವಿಚಾರ. ನಮ್ಮ ಹಿರಿಯರ ಜೀವನ ಶೈಲಿಯನ್ನ ಬಿಂಬಿಸುವ ಪ್ರತಿಯೊಂದು ವಿಚಾರಗಳು ಕೂಡ ಇಂತಹ ಗುತ್ತಿನ ಮನೆಗಳಿವೆ. ಜಮೀನ್ದಾರರಾಗಿ ಸಮಾಜಕ್ಕೆ ಮಾರ್ಗದರ್ಶನ ಮಾಡುವ ಈ ಮನೆತನ ಬೆಳ್ತಂಗಡಿ ತಾಲೂಕಿನಲ್ಲಿ ಪದ್ಯರುಗುತ್ತು ಹೆಸರು ಎಂದೇ ಹೆಸರುವಾಸಿಯಾಗಿದ್ದು ಭವಿಷ್ಯದ ದಿನಗಳಲ್ಲಿ ಇವುಗಳನ್ನು ಉಳಿಸಿಕೊಂಡು ಬರುವ ಕೆಲಸ ಕಾರ್ಯಗಳಾಗಿವೆ. ಸುದೀಪ್ ಬೆಳ್ತಂಗಡಿ, ನಮ್ಮ ಕುಡ್ಲ ನ್ಯೂಸ್ 24/7.